ಒಂಜೇ ಜಾತಿ, ಒಂಜೇ ಮತ, ಒಂಜೇ ದೇವೇರು ಪನ್ಪನ ಚಿತ್ತಿನ ಸತ್ಯ ತತ್ವನ ಲೋಕಗ ಪಾರಾಯಣ ಚಿತ್ತಿನ ಲೋಕಗುರು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿಲಿನ ಪಾದ ಪುಡ್ಯನೊಂದು ಮೊದಲೇ ನಮ್ಮ ಅವೇ ಒಂಜಿ ಲೇಸನು ಸುರುಮಲ್ ಪೊಡುನಾಡ ಖಂಡಿತವಾದ ನಕ್ಕ ದೈವ ದೇವೇರ್ನ ಅನುಗ್ರಹ ಆಶೀರ್ವಾದ ಬೋಡು. ಶತ್ರುಬುದ್ಧಿ ವಿನಾಶಾಯ ದೀಪಜ್ಯೋತಿ ನಮೋಸ್ತುತೆ. ಇಂಥ ಈ ಪೊರ್ಲಕಂಠದ ಲೇಸುಗ್ ಈ ಲೇಸದ ಅಧ್ಯಕ್ಷತೆಯನ್ನು ವಹಿಸಿರಂಚಿನ ಜಾನಪದ ವಿದ್ವಾಂಸರಾಯಿನಂಚಿನ ಶ್ರೀ ಬನ್ನಂಚೆ ಬಾಬು ಅಮೀನ್ ಮೆರೆಗ್ ಎಂಕಲ್ನ ಮಾತೇರ್ನ ಪರವಾದ ಮೋಕೆಡಿ ಕಾರ್ಯಕ್ರಮಕ್ಕೆ ಎದುಕೊನೊಂದಲ್ಲ. ಸೇವನ ಪುಂಚಿತ್ತಿನ ಆ ಭಾಗ್ಯ ಗುರುಚಿತ್ತಿನ ಬ್ರಹ್ಮಿರ್ ಬೈದಿರ್ಲಿನ ಪಾದಗು ಅಡ್ಡ ಬುರೊಂದು. ಇವರ ಸಾಧನೆಯನ್ನು ಗುರುತಿಸಿ ಬಿರುವೆರು ಕುಡ್ಲ ರಿಜಿಸ್ಟರ್ ಉಡುಪಿ ಸಂಘ ಘಟಕದ 19-20ರ ಪದಗ್ರಹಣ ಕಾರ್ಯಕ್ರಮದಲ್ಲಿ ಶ್ರೀ ಗುರುನಾರಾಯಣ ದೀನಾವನ ಮಾನವ ಕುಲ ಪಾವನ, ಶ್ರೀ ಗುರುನಾರಾಯಣ ದೀನಾವನ ಮಾನವ ಕುಲ ಪಾವನ. ಓಂ ಗುರು ಓಂ ಗುರು ನಮೋ ನಮೋ ಗುರು ಓಂಕಾರ ಗುರು ನಾರಾಯಣ, ಓಂ ಬ್ರಹ್ಮ ಓಂ ಬ್ರಹ್ಮ ನಮೋ ನಮೋ ಬ್ರಹ್ಮ ಓಂಕಾರ ಬ್ರಹ್ಮ ನಾರಾಯಣ. ಅವಿವೇಕ ಅಜ್ಞಾನ ಪೆರ್ಚಿನ ದಿನೋಟು ಅವತಾರಾಯರು ಈಳವ ಕುಲೋಟು. ಅವಿವೇಕ ಅಜ್ಞಾನ ಪೆರ್ಚಿನ ದಿನೋಟು ಅವತಾರಾಯರು ಈಳವ ಕುಲೋಟು. ತೆರಿವು ತಪಸ್ಸುಡು ಗುರುವಾಯರು, ತೆರಿವು ತಪಸ್ಸುಡು ಗುರುವಾಯರು, ನರಮಾನಿ ಕೂಟೊಡು ಒಂಜಾಯರು. ಶ್ರೀ ಗುರುನಾರಾಯಣ ದೀನಾವನ ಮಾನವ ಕುಲ ಪಾವನ. ಓಂ ಗುರು ಓಂ ಗುರು ನಮೋ ನಮೋ ಗುರು ಓಂಕಾರ ಗುರು ನಾರಾಯಣ, ಓಂ ಬ್ರಹ್ಮ ಓಂ ಬ್ರಹ್ಮ ನಮೋ ನಮೋ ಬ್ರಹ್ಮ ಓಂಕಾರ ಬ್ರಹ್ಮ ನಾರಾಯಣ. ನರಮಾನ್ಯನ ಕುಲ ಒಂಜೇ ಎಂದು ಒರಿಯನೆ ಲೋಕೊಗು ಪರಮಾತ್ಮೆಂದು. ನರಮಾನ್ಯನ ಕುಲ ಒಂಜೇ ಎಂದು ಒರಿಯನೆ ಲೋಕೊಗು ಪರಮಾತ್ಮೆಂದು. ಸರ್ವ ಸಮಾನತೆ ಸಮರಸ ತತ್ವ, ಸರ್ವ ಸಮಾನತೆ ಸಮರಸ ತತ್ವ, ಸರ್ವೆರೆ ಗುಂಜೆ ಪನ್ಪಿನ ಸತ್ಯ. ಶ್ರೀ ಗುರು ನಾರಾಯಣ ದೀನಾವನ ಒಂದೇ ಜಾತಿ, ಮಾನವ ಕುಲ ಒಂದೇ ಮತ, ಒಂದೇ ಧರ್ಮದ ಪಾವನ. ರಕ್ತದಾನ ಶಿಬಿರದಲ್ಲಿ ಯಶಸ್ವಿಯಾಗಿ ನೂರ ಯಾವ ಮನುಷ್ಯನಿಗೆ ಈ ಒಂದೇ ಜಾತಿ ಪದಗ್ರಹಣ ಒಂದು ಯಾವತ್ತೂ ಇದ್ರೂ ಒಂದು ಫಸ್ಟ್ ಆಕ್ಟಿವಿಟಿ ಆಗಿರುತ್ತೆ. ಇದರಲ್ಲಿ ಅವ್ರು ಪ್ರೂವ್ ಮಾಡಿದ್ದಾರೆ ಅಂತ ಹೇಳಿದ್ರೆ, ಪೋಸ್ಟು ಡೆಸಿಗ್ನೇಷನ್ ಇಲ್ಲ ಸೆಕೆಂಡ್ರಿ. ನಾವೇನು ಆಬ್ಜೆಕ್ಟಿವ್ ಇಟ್ಕೊಂಡು ಈ ಸಂಸ್ಥೆನ ಆರಂಭಿಸಿದ್ದೇವೆ, ಆ ಒಂದು ಕೆಲಸಕ್ಕೆ ಅವರು ಇಂಪಾರ್ಟೆನ್ಸನ್ನು ಕೊಟ್ಟು ಇವೆಂಟನ್ನು ಮಾಡಿದ್ದಾರೆ. ಒಂದು ವರ್ಷದ ನಂತರ ಪದಗ್ರಹಣ ಕಾರ್ಯಕ್ರಮ ಆಗ್ತಾ ಇದೆ. ಇದರಲ್ಲಿ ಅವರ ಆಬ್ಜೆಕ್ಟಿವ್ ವೆರಿ ಕ್ಲಿಯರ್ ಆಗಿದೆ, ಯಾವುದು ಪ್ರಾಮುಖ್ಯತೆ ಕೊಡಬೇಕು ಅಂತ. ಸಾರೊಂದು ಭಕ್ತರು ಸಾಮಾನ್ಯ ಜನಕ್ಕೂ ಸಾರ ಸುಜ್ಞಾನ. ಸೊ ಪೂರೆರೆಗ್ಲ ಗೊತ್ತುಪ್ಪು, ಇನಿ ನಮ್ಮ ಒಂಜಿ ಹೊಸ ಘಟಕ ಓಪನ್ ಆತಂದು. ಇಡ ಬರ್ರೆ ಮಸ್ತ್ ಖುಷಿ ಆಂಡ್ ಪಂಡ, ಈ ಘಟಕ ಒಂಜಿ ವರ್ಷ ಮುಟ್ಟ ಬೇಲೆ ಮಲ್ತದು ಆಯ್ಬೊಕ್ಕಾಯ್ತ ಇನಾಗ್ರೇಷನ್ ಮಲ್ತಾರು. ಇಂದೊಂಜಿ ನಿಜವಾದ ಬಾರಿ ಒಂಜಿ ಎಡ್ಡೆಂತಿನ ಒಂಜಿ ಕೆಲಸ. ಎಂಕಲ್ಲ ಅಧ್ಯಕ್ಷರೇ ಕಡೆ ಬಂಡೇರು ದೀಪು ಇಂಚ ಉಂದೆ ನೀರು ಫಸ್ಟೇ ಬಂದು ಬಂಡೇರು ಆರು ಪಂಡ್ರೆ ಆರು ನಮ್ಮ ಕೆಲಸನ ಗುರುತಿಸ ಒಂದಿಲ್ಲ ರೇರು. ನಮ್ಮ ಅಧ್ಯಕ್ಷರು ಪ್ರತಿಯೊಂಜಿ ಕೆಲಸನ ಗುರುತಿಸ ಗುರುತಿಸ ಒಂದಿಲ್ಲ. ಪುಟ್ಟಾದ ಆತ್ಮವಿಶ್ವಾಸದ ಗೇನ ಪುಟ್ಟಾದ ಕಳೆಯರು ಅಳ್ಕು. ಬೆರುವೆರ್ ಕುಡ್ಲದ ಇಂದಿನ ಕಾರ್ಯಕ್ರಮದಲ್ಲಿ ನನ್ನನ್ನು ಗುರುತಿಸಿ ಸನ್ಮಾನಿಸಿದ್ದೀರಿ. ನಿಮ್ಮ ಗೌರವಕ್ಕೆ ನಾನು ಅಭಾರಿಯಾಗಿದ್ದೇನೆ. ಶ್ರೀ ಗುರುನಾರಾಯಣ ದೀನಾವನ. ಬಿರ್ವೇರು ಕುಡ್ಲದಾಗಲಿ ಎನಮಿತ್ತು ಮೋಕ ಇಜ್ಜಿಡ ಬಜ್ಪೆ ಘಟನೆ. ಘಟಕ ಉದ್ಘಾಟನೆ ಅವನಿಗೆ ಯಾನೇ ಗುರ್ಕರೆ, ಮುಲ್ಕಿ ಘಟಕ ಉದ್ಘಾಟನೆ ಅವನಿಗೆ ಯಾನೇ ಗುರ್ಕರೆ, ಉಡುಪಿಡ್ಲ ನೆತ್ತೆರು ಕೊಟ್ನಗಲ ಯಾನೇ ಗುರ್ಕರೆ, ಐದು ಬೊಕ್ಕದಲ ಯಾನೇ ಗುರ್ಕರ್ಮ ವಹಿಸುವ ನೋಡುತ್ತು ಇನಿ ಬತ್ತು ನಾ ಮೂರ್ತ. ನಮ್ಮ ಗುರುವರಿಯನ ಆಶೀರ್ವಾದ ಪ್ರಕಾರ ಅದನ್ನ ತತ್ವ ಆದರ್ಶ ಪ್ರಕಾರ ಒಂದೇ ಜಾತಿ, ಒಂದೇ ಮತ, ಒಂದೇ ದೇವರು ಪಂದು ನಮ್ಮ ಹಿರಿಯರಾಯರ್ ಪನ್ನಾರು ಬಿರುವೆರೆ ಕುಡ್ಲಾಡ ಜಾತಿ ಸಂಘಟನೆ ಕಟ್ಟರೆಜ್. ಓಂ ಗುರು ಓಂ ಗುರು ನಮೋ ನಮೋ ಗುರು ಓಂಕಾರ ಗುರು ನಾರಾಯಣ, ಓಂ ಬ್ರಹ್ಮ ಓಂ ಬ್ರಹ್ಮ ನಮೋ ನಮೋ ಬ್ರಹ್ಮ ಓಂಕಾರ ಬ್ರಹ್ಮ ನಾರಾಯಣ. ಅತಲ ವಿತಲ ಸೂರ ಮರ್ವೈ ಮಗಧೀರ ಉಗುರುಡು ನೆಲಗೀರ ಕುಲಶೇಖರ. ಚುಟ್ಟು ಚುಟ್ಟು ಅಂತೈತಿ ನನಗ ಚುಮು ಚುಮು ಆತೈದಿ. ಹಾ, ಚುಟ್ಟು ಚುಟ್ಟು ಅಂತೈತಿ ನನಗ ಚುಮು ಚುಮು ಆತೈದಿ. ಆಸೆದ ಕಣ್ಣಡು ಊರುದ ಪೊಣ್ಣು ತೆಲಿಗುಣ ಮನುಯನ ಅಂಚ.